ರೇಕಳ ಗ್ರಾಮ ನಾಗಮೂಲೆ ಪರಿಸರದ ಅರ್ಹ ಕುಟುಂಬಗಳಿಗೆ ದೇರಳಕಟ್ಟೆ ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲಾ ಅಧ್ಯಕ್ಷರು ಬಿಜೆಪಿ ರಾಜ್ಯ ಕಾರ್ಯಕಾರಿಣಿ ಸದಸ್ಯರು ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಸೋಮವಾರ ಕಾಂಡೆ ಆರಿ ಸಾಮಾನುಲೇಲು ಉಳಪಡೆಯಿನ ದಿನಬಳಕೆದ ವಸ್ತುಲೇನು ವಿತರಣೆ ಮಲ್ತೇರು. ಪರಿಸರದ ಪ್ರಮುಖರು ಶ್ರೀಮತಿ ಸರೋಜಿನಿ ಪಾತೆರೊಂದು ನಾಗಮೂಲೆ ಪರಿಸರಡು ಲಾಕ್ಡೌನ್ ದಾತ್ರ ಜಿಂಜಾ ಸಂಕರ್ಷಣ ಉಪ್ಪಣಕಲ್ನ ಬಗೆಟ್ ಶ್ರೀ ರವೀಂದ್ರ ಶೆಟ್ಟರಿಗೆ ತೆರಿಪಾನಗ
ತಂಕಲ್ನ ಕೇಳಿಕೆಗೆ ಕೂಡಲೇ ಸ್ಪಂದಿಸಾದು ಆರು ದಿನ ಬಳಕೆದ ಸಾಮಗ್ರಿಗಳನ್ನು ಒದಗಾದರು. ಅರೆಗೆ ಇಂಚಿತಿ ಸಗಾಯ ಒದಗಾಯರ ದೇವರು ನನ್ನಲಾತ ಅನುಗ್ರಹ ಮಲ್ಪಡು ಪಡೆದು ಹಾರೈಸಿಯರು. ಯಡಿಯೂರಪ್ಪರಿಗೆ ಮೋದಿಜಿಗೆ ರವೀಂದ್ರ ಶೆಟ್ರ್ ಅರೆಗೆ ಮಲ್ಲ ಧನ್ಯವಾದ. ಎಂಕ್ಲೆ ಪಾಪದಕ್ಲೆಗೆ ಇತ್ತು ಸಹಾಯ ಇರು ಅರೆಗೆ ನನಾತು ದೇವರು ಆರೋಗ್ಯ ಆಯುಷ್ಯ ದೇವರು ಕೊರಡಕ್ಲೆ ಪಂಡದು ಯಾನ್ ಬೇಡುವೆ ದೇವರ್ದ. ಕೊರೋನಾ ಮಹಾಮಾರಿ ನಮ್ಮ ದೇಶನು ಭಾರಿ ಮಲ್ಲ ಗಂಡಾಂತರಕ್ಕೆ ಪಾಡ್ದನು. ಜನಕುಲು ಬೇಲೆಗೆ ಪೋಯರೆ ಅವಂದೆ ದಿಂಜ ಬಂಗೋಡುಲ್ಲೇರು. ನಾಗಮೂಲೆ ಪರಿಸರಡ್ಲ ಜನಕುಲು ಜಿಂದ ತೊಂದರೆಯನ್ನು ಅನುಭವಿಸೊಂದುಲ್ಲೇರು. ಈ ಪರಿಸರಡು ಸುಮಾರು 150 ಇಲ್ಲಲಡೆ ದಿನ ಬಳಕೆದ ಸಾಮಗ್ರಿಲೇನು ಶ್ರೀ ಕೆ ರವೀಂದ್ರ ಶೆಟ್ರು ಒದಗಾದೇರು ಮಲ್ಲ ಕೊಡುಗೆ ಕೊಡ್ತೇರು. ಅರೆಗೆ ದೇವರು ನನ್ನಲಾತ ಅನುಕೂಲ ಒದಗಾವಡು ಪಂಡದು ಪಾವೂರು ಗ್ರಾಮ ಪಂಚಾಯತ್ ಸದಸ್ಯರು ಶ್ರೀ ವಾಮನ್ ರಾಜ್ ತೆರಿಪಾದೇರು. ನಮ್ಮ ಮಾತಾಯ್ತ ಬಾರಿ ಮಲ್ಲ ಒಂದು ಸಂಕಟದ ಅವಧಿಡು ಉಲ್ಲ ಕೊರೋನಾ ಪಂಪನ ಮಹಾಮಾರಿ ನಮ್ಮ ದೇಶಕ್ಕೆ ಬಾರಿ ಒಂಜಿ ಹೊಡೆತ ಕೊಂಡ್ರು. ಸುಮಾರು 10 ದಿನದಿಂಚಿಲ್ಲ ಲಾಕ್ಡೌನ್ ಆಗಿ ಬೊಕ್ಕ ಇತ್ತನಕ್ಲೆಗ್ಲ ತಿನ್ಪುನೆತ್ತ ಬಾರಿ ತೊಂದರೆ ಆತನು. ಈ ನಾಗಮೂಲ್ಯದ ಪರಿಸರಗೆ ನಮ್ಮ ಭಾರತೀಯ ಜನತಾ ಪಕ್ಷದ ರಾಜ್ಯ ಕಾರ್ಯಕಾರಿಣಿ ಸದಸ್ಯರೇನ ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದಟ್ಟು ಮೆರ್ನ ಒಂಜಿ ಮಲ್ಲ ಕೊಡುಗೆ ಸುಮಾರು 10-30-40 ಇಲ್ಲದ ಇನ್ನಿ ಪಡಿತರದ ವ್ಯವಸ್ಥೆ ಮಾಡ್ತೀರಿ. ಟೋಟಲ್ ನಮ್ಮ ಹರೇಕಳ ಗ್ರಾಮಕ್ಕೆ ಒಂಜಿ 150 ಇಲ್ಲಡೆ ಹಿತ್ನೆಟ ಪಡಿತರದ ವ್ಯವಸ್ಥೆ ಮಲ್ದಿರಿ. ಅಂಚಿನ ನನ್ನೆಲ್ಲ ಅರೆಗೆ ಕೊರ್ಪುನಂಚಿನ ಶಕ್ತಿನ ದೈವಲು ಕೊರಡು ಆಯ್ನಾತ್ ಬೇಗ ಈ ಕೊರೋನಾ ಪಂಪನ ಮಹಾಮಾರಿ ಭಾರತದ ಮುಕ್ತ ಆವಡು ಪಂದ ದೈವಲಡ ಪ್ರಾರ್ಥನೆ ಮಂತೊಂದು ರವೀಂದ್ರ ಶೆಟ್ಟರಿಗೆ ಮಾತಿರ್ನಲ್ ಪರವಾದ ಉಡಲದಿಂಜಿನ ಸುಲ್ಮನ್ ಸಂದ ನಮ್ಮ ಇನಿ ಬಾರಿ ಸಂದಿಗ್ಧ ಪರಿಸ್ಥಿತಿ ಉಲ್ಲ ಮಹಾಮಾರಿ ಕೊರೋನಾ ನನಲಾತು ಪರಡದಿಲೆಕ ನಮ್ಮ ಎಚ್ಚರಿಕೆ ಜಾಗ್ರತೆ ಉಪ್ಪಡು ಪರಿಸರ ಸ್ವಚ್ಛತೆಯನ್ನು ಕಾತೊಂದು ನಮ್ಮ ಆರೋಗ್ಯನ ಕಾತೊಂದು ಕೊರೋನಾ ಜಾಗೃತಿದ ಬಗೆಟ್ ಜನಗಳಿಗೆ ಮಾಹಿತಿ ಇಲ್ಲ ಕೊರೊಂದು ಒಗ್ಗಟ್ಟಾದ ಕೊರೋನಾ ವಿರುದ್ಧ ಹೋರಾಟ ಮಲ್ಪಡು ಪಡೆದು ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಈ ಪೊರ್ತು ಲೆಪುಕೋರಿ ನಮ್ಮ ಈ ಊರದ ಮೂವೇರು ಸತ್ಯಲನೆ ಮನಸ ಸ್ಮರಣೆ ಮಂತೊಂದು ಜಾಗಡ್ ನೆಲೆಯಾದಿಪ್ಪನ ಕಾರ್ಣಿಕದ ಬಬ್ಬುಸ್ವಾಮಿನ ಮನಸ ಸ್ಮರಣೆ ಮಂತೊಂದು ಎನ್ನ ಮಾತ ಗುರುರೇಖಲೆಯನ್ನು ವಂದನೆ ಮಂತೊಂದು ಭಾಳ ಒಂಜಿ ಸಂದಿಗ್ಧದ ಪರಿಸ್ಥಿತಿ ನಾವು ಮಾತಿರಲ ಉಲ್ಲ ದೇಶದಾದ್ಯಂತ ಇನಿ ಕೊರೋನಾ ಮಹಾಮಾರಿ ವ್ಯಾಪಕವಾದ ಪರಡದುಪ್ಪುನಂಚಿನ ಈ ಸಂದರ್ಭಡು ಈ ಸಂದರ್ಭಡು ನಮ್ಮ ಸಾರ್ವಜನಿಕ ಬಂಧುಗಳ ವಿನಂತಿ ಮನ್ಕೊಂಡಿದ್ದಾನೆ ಅಂತ ಪನ್ನಾಗ ನಾವು ಮಾತಿರಲ ನಮ್ಮ ಆರೋಗ್ಯನ ಕಾಪಾಡೊಂದು ಇಡೀ ಒಂಜಿ ನಮ್ಮ ಇಲ್ಲನ್ನು ಸ್ವಚ್ಛವಾದ ದಿವೊಂದು ಈ ಪರಿಸರನ ಸ್ವಚ್ಛವಾದ ದಿವೊಂದು ಜನಗಳಿಗೆ ಆ ಮೂಲಕ ಜಾಗೃತಿಯನ್ನ ಕೊರೊಂದು ಈ ಒಂಜಿ ಕೊರೋನಾ ಮಹಾಮಾರಿದ ವಿರುದ್ಧ ನಾವು ಮಾತಿರಲ ಸಂಘಟಿತರದು ಆ ಒಂಜಿ ಐನು ನಿರ್ಮೂಲನೆ ಮನ್ಪುನಲ್ಪ ನಾವು ಮಾತಿರಲ ಕಟಿಬದ್ಧರಾವಡು ಒಂದು ಸಂದರ್ಭಡು ಪ್ರಾರ್ಥನೆ ಮಾಡ್ತಂದು ಆಯ್ತು. ಒಟ್ಟಿಗೆ ಈ ಮಸ್ತ್ ಸಮಾಜಡ್ ದಿನಕೂಲಿ ನೌಕರರಾದಿಪ್ಪು ಅಚ್ಚಂದಾಂಡ ಬೇತೆ ಬೇತೆ ರೀತಿಡ್ ಕೆಲಸ ಮಂತೊಂದು ಜೀವನ ಮನ್ಪುನಂಚಿನ ಜನಕ್ಲೆಗ್ ಒಂಜಿ ರೀತಿದ ಕಷ್ಟದ ಪರಿಸ್ಥಿತಿ ಈ ಸಂದರ್ಭಡು ನಾವು ಮಾತಿರಲ ಆ ಒಂಜಿ ಅಕಲ್ನ ಕಷ್ಟದ ಸಮಯಡ್ ಅಕಲೆಗೆ ಒಂಜಾತ್ ಸಹಾಯನ ಮಂತದ ಕೊರೋನದ ಖಂಡಿತವಾದಲ ದೇವರು ನಂಗೆ ಮಾತ ರೀತಿಡ್ಲ ಅನುಗ್ರಹ ಮನ್ಕೂರಿ ಪಂಪಿನ ನಮ್ಮ ನಂಬಳಿಗೆ ಆ ರೀತಿಡ್ ನಾವು ಬೇತೆ ಬೇತೆ ಕರೆಕ್ಟ್ ಹೋದು ಒಂಜಿ ಎಲ್ಲಿಯ ಅಳಿಲ ಸೇವೆ ಮನ್ಪುನಂಚಿನ ಒಂಜಿ ಕೆಲಸನ ಎಂಕ್ಲು ಮಂತೊಂದಿಲ್ಲ. ಈ ಸಂದರ್ಭಡು ನಾನು ವಿನಂತಿ ದೇವರ ಪ್ರಾರ್ಥನೆ ಮಾಡ್ಕೊಂಡಿದ್ದಾನೆ ಅಂತ ಬಂದಾಗ ಆಯ್ನಾತು ಬೇಗ ಈ ಒಂಜಿ ಮಹಾಮಾರಿ ಹಿಡಿದು ಮುಕ್ತಿ ನಂಗೆ ಮಾತೆರೆಗಳ ತಿಕ್ಕೋಡು ಆ ಮೂಲಕ ಜನಜೀವನ ಯಥಾಸ್ಥಿತಿಯಾದ ಒವೇ ರೀತಿಯ ತೊಂದರೆ ಜನದ ಲೆಕ್ಕ ಮುಂದುವರಿಯೋಡು ಪಂಪಿನ ಪ್ರಾರ್ಥನೆಯನ್ನ ದೇವರಡ ಮಂತೊಂದು ಆ ಮಾತೆರ್ಲ ಕೋಡೆದಾನಿ ಬಯ್ಯಾಗ ರಾತ್ರಿ 9 ಗಂಟೆಗೆ 9 ನಿಮಿಷ ನಮ್ಮ ದೇಶದ ಪ್ರಧಾನಿ ಮೋದಿಜಿ ಕೊರೋನಾ ಕರೆತ ಪ್ರಕಾರ ಮಾತೆರ್ಲ ಭಾರಿ ಒಂಜಿ ಭಕ್ತಿಡು ಅತ್ಯಂತ ಪ್ರಾಮಾಣಿಕವಾದ ನಮ್ಮನ ಮಾತ ದೇವರನ್ನ ಪ್ರಾರ್ಥನೆ ಮಂತೊಂದು ನಮ್ಮ ಆ ಒಂಜಿ ದೀಪನ ಪತ್ತದ ಒಟ್ಟಾದ ನಾವು ಮಾತೆರ್ಲ ದೇಶದ ಬೇತೆ ಬೇತೆ ಅಪ್ಪನ ಜೋಕುಲಾಂಡಲ್ಲ ಮಾತೆರ್ಲ ಒಂಜಪ್ಪೆ ಜೋಕುಲು ಪಂಪಿನ ಒಂಜಿ ನೆಲೆಟ್ ನಾವು ಮಾತೆರ್ಲ ಒಟ್ಟಾದ ಕೆಲಸ ಮಂತದ ಆಯ್ನಾತ್ ಬೇಗ ಈ ಒಂಜಿ ಕೊರೋನಾ ಮಹಾಮಾರಿ ನಮ್ಮ ಮಹಾಮಾರಿ ಹಿಡಿದು ಮುಕ್ತಿ ತಿಕ್ಕಾಡೊಂದು ಕುಡರ ನಮ್ಮ ದೇವರ ಪ್ರಾರ್ಥನೆ ಮಂತೊಂದು ಈ ಸಂದರ್ಭಡು ಎಂಗೆ ಸಹಕಾರ ಕೊರನ ಮಾತೆರೆಗಳ ಅಭಿನಂದನೆ ಸಲ್ಲಿಸ ಒಂದು ಈ ಕಾರ್ಯಕ್ರಮ ನಿರಂತರವಾದ ಮಲ್ಪುಗ ಒಟ್ಟಾದ ಪಣ್ಣೊಂದು ಮಾತೆರೆಗಳ ಅಭಿನಂದನೆ ಸಲ್ಲಿಸ.
ಪಾವೂರು ಮಹಾಶಕ್ತಿ ಕೇಂದ್ರದ ಪ್ರಧಾನ ಕಾರ್ಯದರ್ಶಿ ವೇಣುಗೋಪಾಲ್, ಹರೇಕಳ ಗ್ರಾಮ ಬಿಜೆಪಿ ಗ್ರಾಮ ಸಮಿತಿದ ಅಧ್ಯಕ್ಷರು ಶ್ರೀಧರ್ ಆಳ್ವ, ಸಮಾಜ ಸೇವಕಿ ಹೇಮಲತಾ, ಬಿಜೆಪಿ ವಾರ್ಡ್ ಸಮಿತಿ ಅಧ್ಯಕ್ಷರು ವರದರಾಜ್ ಮಾನಾಯಿ, ಎಸ್ಸಿ ಮೋರ್ಚಾದ ಅಧ್ಯಕ್ಷರು ವಸಂತ್, ಶ್ರೀ ಭಗವಾನ್ ಬಬ್ಬುಸ್ವಾಮಿ ದೇವಸ್ಥಾನದ ಅಧ್ಯಕ್ಷರು ಕೃಷ್ಣಪ್ಪ ಇಂಚಿತಿ ಪ್ರಮುಖರು ಈ ಹೊರತು ಒಟ್ಟಿಗೆ ಇದ್ದರು. ಹರೇಕಳ ಗ್ರಾಮ ಬಿಜೆಪಿ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಶ್ರೀ ಸದಾಶಿವ ಆಚಾರ್ಯ ಸೊಲ್ಮೆ ಸಂದಾಯರು. ಹರೇಕಳ ಗ್ರಾಮದ ನಾಗಮೂಲೆ ಪಂಪನ ಜಾಗಡೆ ಹರ ಬಡ ಕುಟುಂಬದಾಗಲಿಗೆ ನಮ್ಮ ಹರೇಕಳ ಉಳಿದೊಟ್ಟು ಶ್ರೀ ರವೀಂದ್ರ ಶೆಟ್ಟರನ್ನ ಮುಂದಾಳತ್ತೋಡು ಇನಿ ಬಡ ಕುಟುಂಬಗಳಿಗೆ ಇಲ್ಲಾಗ ಬೋಡಾಪಿನಂತಿನ ಅಗತ್ಯ ವಸ್ತುಲೇನು ಇನಿ ಮಾತೆರನ ಮುಖಾಂತರ ಇನಿ ಆರು ಪಟದೇರು ಆರ್ನ ಕಾರ್ಯಕ್ರಮ ಎಂದು ಎತ್ತೋ ನಮ್ಮ ಹರೇಕಳ ಗ್ರಾಮದ 150 ಮಿತ್ತು ಬಡ ಕುಟುಂಬಗಳಿಗೆ ಆರು ಪಡಿತರ ವಸ್ತುಲೇನು ಕೊಡ್ತೇವೆ ಅಂಚಾದ ಈ ಕಾರ್ಯಕ್ರಮಡಿನಿ ಭಾಗವಹಿಸಿನಂಚಿನ ನಮ್ಮ ಪಾವೂರು ಗ್ರಾಮ ಪಂಚಾಯತ್ ಸದಸ್ಯರನ್ನ ವಾಮನ್ ರಾಜುಲ್ಲೇರು ಬೊಕ್ಕ ಮಹಾಶಕ್ತಿ ಕೇಂದ್ರದ ಪ್ರಧಾನ ಕಾರ್ಯದರ್ಶಿ ವೇಣುಗೋಪಾಲ್ ಉಳ್ಳೇರು ಅಂಚನೆ ಈ ಹರೇಕಳ ಗ್ರಾಮದ ಗ್ರಾಮ ಸಮಿತಿದ ಅಧ್ಯಕ್ಷರಾಯನ ಶ್ರೀಧರ್ ಆಳ್ವರು ಅಂಚನೆ ಸಮಾಜ ಸೇವಕಿ ಆಯ್ತು ನಂಚನ ಹೇಮಾ ಕೊಲ್ಲೇರು ಅಂಚನೆ ಈ ವಾರ್ಡ್ದ ಅಧ್ಯಕ್ಷರು ವರದರಾಜ್ ಮನಾಯಿ ಅಂಚನೆ ಈ ಪರಿಸರದ ಒವೇ ಒಂಜಿ ಕಾರ್ಯಕ್ರಮಕ್ಕೆ ಎಂಕ್ಲು ದಾದಾನ್ಲ ಒಂಜಿ ವ್ಯವಸ್ಥೆ ಅತ್ತಂದ ಒಂಜಿ ವಿಷಯ ಮುಟ್ಟವಡನಂದ ನಾಗಮೂಲೆಡ್ ಸರೋಜನೆ ಅಕ್ಕಡ ಪಣ್ಣಂಡ ಆ ಕೆಲಸ ಪೂರ್ಣ ಆಪುನು ಪಂಪಿನ ಭರವಸೆಡ್ ಎಂಕ್ಲು ಸರೋಜನೆ ಅಕ್ಕನ ಎಂಕ್ಲು ಮೂಲು ಕೇಂದ್ರ ಬಿಂದು ಅದು ಎಂಕ್ಲು ದೀತ ಅಂಚೆ ಅದು ಸರೋಜನೆ ಅಕ್ಕಲ ಈ ಕಾರ್ಯಕ್ರಮ ಬೈದೇರು ಅಂಚನೆ ಎಸ್ಸಿ ಮೋರ್ಚಾದ ಅಧ್ಯಕ್ಷರು ವಸಂತೇರು ಅಂಚನೆ ಈ ದೇವಸ್ಥಾನದ ಭಗವಾನ್ ಬಬ್ಬುಸ್ವಾಮಿ ದೇವಸ್ಥಾನದ ಅಧ್ಯಕ್ಷರನ್ನು ಕೃಷ್ಣಪ್ಪನೆಲ್ಲರು ಅಂಚನೆ ಮಾತೇರಲ್ಲ ಈ ಕಾರ್ಯಕ್ರಮಡು ಭಾಗವಹಿಸ್ತೀರಿ ಬಾರಿ ಸಂತೋಷ ಆಪನು ಒಂಜಿ ಮೇಟು ಬೇಜಾರ್ಲ ಈ ಕೊರೋನಾ ಪಂಪಿನ ಈ ಮಹಾಮಾರಿನ ಆಯ್ನಾಥ ಬೇಗ ಈ ಜಾಗ ನೆಲೆಯನ ಬಬ್ಬುಸ್ವಾಮಿ ಅಂಚನೆ ಈ ಗ್ರಾಮದ ದೇವರು ಅರ್ಧನಾರೀಶ್ವರ ದೇವರು ಲಕ್ಷ್ಮೀನರಸಿಂಹ ದೇವರು ಅಂಚನೆ ಮೂವರು ಸತ್ಯರು ಆಯ್ನಾಥ ಬೇಗ ಐನು ಶಮನ ಮಂತದ್ದು ಗ್ರಾಮಗೂ ರಾಜ್ಯಗೂ ದೇಶಗೂ ಪ್ರಪಂಚಗೂ ಸುಖ ಶಾಂತಿನ ಕೊರಡು ಪಂದು ಈ ಸಂದರ್ಭ ದೇವರ ನಟ್ಟು